ಬರ್ಪುನ ಆಗಸ್ಟ್ 25ಕ್ಕೆ ಕದ್ರಿ ಗ್ರೌಂಡ್ ಮೈ ನೇಮ್ ಇಸ್ ಅಣ್ಣಪ್ಪದ ಆಡಿಯೋ ರಿಲೀಸ್ ಆಗುಂಡು ತುಳುನಾಡ ಬಾರಿ ಪೊರ್ಲುದ ಸಿನಿಮಾನ್ ಕೊರ್ರೆ ತಯಾರಾತ ಅಂಜದ ಪುನಗ ಮಯೂರ್ ಶೆಟ್ಟಿ ನಿರ್ದೇಶನಡು ರೋಹನ್ ಶೆಟ್ಟಿನ ಅಂಜನೆ ರವಿ ರೈ ಕೆಲಸ ಮೊದಲಿನ ಪ್ರೊಡಕ್ಷನ್ ಬಾರಿ ಪೊರ್ಲುದ ಸಿನಿಮಾ ಬರೋದುಂಡು ಇದಕ್ಕೆ ಆಡಿಯೋ ಲಾಂಚಿಗೆ ಪೂರ ರೆಡಿ ಆಗೋದಿಲ್ಲ ಮೈ ನೇಮ್ ಇಸ್ ಅನ್ನಪ್ಪದ ಆ ಸಾಂಗ್ ಲೆಗ್ ಪರ್ಫಾರ್ಮ್ ಮಾಡ್ತಾರೆ ಹಿಂಗೆ ರೆಡಿ ಆತ ಡ್ಯಾನ್ಸ್ 10 ಜನ ಡ್ಯಾನ್ಸ್ ಮಲ್ಪೊಂದುಲ್ಲೇರು ಹಿಂಗಲ ಮನಿ ಬೈ ಸಿಸ್ಲಿಂಗ್ ಐಸ್ ಮಾತ ಜವನಿರ ಹಿಂಗೆ ಸಪೋರ್ಟ್ ಮಾಡ್ತೊಂದುಲ್ಲೇರು ಅಂಜದ ಪುನಗ ಹಿಂಗೆ ಪೂರ ತಯಾರು ಮಾಡ್ತೊಂದಿಲ್ಲ ಹಿಂಗೆ ಮಾತೆಲ್ಲ ಬರ್ತದೆ ಇವನ್ ಪ್ರೋಗ್ರಾಮ್ ಅನ್ನು ಸಕ್ಸಸ್ ಮಾಡ್ಕೊಂಡು ಬಂದು ಕೇಳೋದಿಲ್ಲ My name is Annappa. Okay, let's change the rhythm.